ಇತ್ತೆ ವೇದಿಕೆ ಮಿತ್ತು ನಮ್ಮ ತುಳು ಸಿನಿಮಾ ಜಾನ್ವರಿ 16 ರಿಲೀಸ್ ಆವೊಂದುಂಡು ಊರೊರ್ಮೆ ಮಧುಮಯನ ಒಂಜಿ ಪ್ರಚಾರ ಅಬ್ಬರ ನಡತೊಂದುಂಡು ಈ ಪೊರ್ತುಡು ನಮ್ಮ ಗ್ರ್ಯಾಂಡ್ ಫಿನಾಲೆಗ್ಲ ಟೀಮ್ ಮಧುಮಯ ವೈದ್ಯರು ಐತ ನಮ್ಮ ಸ್ಟಾರ್ ಕಾಸ್ಟ್ ಉಲ್ಲೇರು ಸೊ ಸೆಂಟರ್ ಆಫ್ ಅಟ್ರಾಕ್ಷನ್ ಸಾಯಾನ್ಯ ನಮ್ಮ ಒಟ್ಟಿಗುಲ್ಲೇರು ಸುಜಿತೇರು ಉಲ್ಲೇರು ಐತ ಹೀರೋಯಿನ್ ನಂಚಿನ ಶ್ವೇತಾ ಸುವರ್ಣ ಉಲ್ಲೇರು ಸೊ ಇಡೀ ಟೀಮ್ ಉಂಡು ಸಾಯನ್ನ ಪ್ಲೀಸ್ ದಯಮಲ್ ಮಿತ್ತ ಚಾವಡಿ ಬರೋಡು ಇಡೀ ತಂಡ ಶ್ವೇತಾ ಪ್ಲೀಸ್ ದಯಮಲ್ ಮಿತ್ತ ಚಾವಡಿ ಬರೋಡು ನಾನು ಇಡೀ ಟೀಮ್ ದಕ್ಕುಲ್ ದಯಮಲ್ ಬರೋಡು ಅಂಕೇನಲ್ಲ ಒಂದು ಜೋರ್ದ ದಾಟಿದ ಮಾನಾದಿಗೆ ಫಾರ್ ಮಿಸ್ಟರ್ ಮಧುಮಯ ತುಳು ಸಿನಿಮಾ ಈ ಪೊರ್ತುಡು ಸಾಯನ್ನ ಎದುರುಲ್ಲೇರು ಆ್ಯಂಡ್ ಶ್ವೇತನ ಇಂಗ್ಲೆ ಪರಿಚಯ ಉಂಡು ಒಂಜಿ ಹೊಸ ಟೀಮ್ದ ಒಂಜಿ ರೂವಾರಿ ಆದ ಸಾಯನ್ನ ಎದುರು ಉಂತುದು ಈ ಟೀಮ್ಗೆ ಸಪೋರ್ಟ್ ಮಲ್ತದು ಕೊನೊಂದುಲ್ಲೇರು ಮಿಸ್ಟರ್ ಮಧುಮಯ ಏನು ಬನ್ನಗದ ಅದನ್ನ ಮದುವೆದ ಕತೆ ಉಪ್ಪು ನಮ್ಮ ತುಳು ಸಿನಿಮಾಗೆ ನಮ್ಮ ಎನ್ನುವ ಸೊ ಅರಡನೆಗೆ ಏನು ಗನಮ ಒಂಜಿ ಕಾಮಿಡಿ ಶೋ ಟಿ ವಿಡ್ ಬರ್ಪುನ ಕಾರ್ಯಕ್ರಮ ಆಯ್ನ ಹಿಡ್ದ ಹತ್ರ ಒಂಜಿ ಮಾತೇರಲ್ಲ ಇಂಟ್ರೋ ಈರ್ ಮಲ್ತು ನಿಂದಾಂಡ ಒಂಜಿ ಆತ ಜನಕ್ಕೆ ಗೊತ್ತಾಪುಂಡು ನಮ್ಮ ಕಂಚ ನಮಸ್ಕಾರ ಮಾತೇರಗಳ ಸುರುಕಾದ ಯಾನ ಮದಿಮೈ ಪಿಕ್ಚರ್ಡ್ ಸಾಯಿ ಕೃಷ್ಣ ಕುಡ್ಲ ಇಂದು ಎನ್ನ ಮದಿಮಲಾವ ಶಶೇ ಅಂಜನೇಕಲ ಪ್ರೊಡ್ಯೂಸರ್ ಮಿಥುನ್ KS ವಿಶೇಷವಾದ ಮೇರೆಗೊಂಜಿ ಮಲ್ಲ ತಾಟಿ ದಾಯ ಕೊರೋಡ್ನಿಕಲು ಇವರಿಗೆ ಕೊಡಬೇಕು. ಯಾಕಂದರೆ ಬೆಂಗಳೂರಿನಂತಹ ಒಂದು ದೊಡ್ಡ ನಗರಿ ಕನ್ನಡ ಇಂಡಸ್ಟ್ರಿಯ ಒಂದು ನಿರ್ಮಾಣ ಸಂಸ್ಥೆ ಬಂದು ತುಳು ಚಿತ್ರ ನಿರ್ಮಾಣ ಮಾಡ್ತಾ ಇದೆ. ಅದು ನಮಗೆಲ್ಲರಿಗೂ ಒಂದು ದೊಡ್ಡ ಒಂದು ಹೆಮ್ಮೆಯ ವಿಷಯ. ಅರೆಗೆ ತುಳು ಅರ್ಥ ಜೈಕ್ಯಾನ್ ಕನ್ನಡ ಪಾಂಡಿನಿ ಎಂಗ್ಲ ನಿರ್ದೇಶಕರು ನವೀನ್ ಪೂಜಾರಿ ಮೆರ್ನ ಚೊಚ್ಚಲ ನಿರ್ದೇಶನದ ಅಂಜನೆ ಎಂಗ್ಲ ಪೂರ ಸ್ಟಾರ್ ಕಾಸ್ಟ್ ಉಳ್ಳೇರು ಪೊಳಲಿ ಪೃಥ್ವಿ ಪೊಳಲಿ ಉಳ್ಳೇರು ಅಂಜನೆ ಎಂಗ್ಲ ಕೋ ಪ್ರೊಡ್ಯೂಸರ್ ರಾಜೇಶ್ ಬಲ್ಲೂರು ಅಂಜನೆ ಆರ್ಟಿಸ್ಟ್ ಉಳ್ಳೇರು ನಮ್ಮ ಸುಭಾಷ್ ಬಜ್ಪೆ ಎಂಗ್ಲ ಎಡಿಟರ್ ಕರ್ನಾಟಕ ರಾಜ್ಯದ ನಮ್ಮ ನೆಟ್ ಅವಾರ್ಡ್ ದೇತೊಂದಿನ ಅಂಚಿನ ಒಂಜಿ ಎಡಿಟರ್ ಸುಜಿತ್ ನಾಯಕ್ ಅಂಜನೆ ಎಂಗ್ಲ ಪೂರ ಪಬ್ಲಿಸಿಟಿ ಟೀಮು ಎನ್ನ ವಿನೀತ್ಲ ಎನ್ನನೆ ಟೀಮು ಅಂಜನೆ ಮನೀಶ್ ಸಿದ್ದಗಟ್ಟೆ ನಿಕಲ್ ಪರ್ಫಾರ್ಮೆನ್ಸ್ ಇತ್ತ ತೂದುಪ್ಪರ್ ಬಾರಿ ಪೂರರ್ಲ ಎಡ್ಡ ಆರ್ಟಿಸ್ಟ್ ಮನೀಶ್ಗಳ ಎಡ್ಡ CPL ದನೆ ಪ್ರಾಡಕ್ಟ್ ಅದ ಮನೀಶ್ ಈ ಸೀಸನ್ ಪ್ರಾಡಕ್ಟ್ ಬಾರಿ ಎಡ್ಡ ಫ್ಯೂಚರ್ ಉಂಡು ಮನೀಶ್ಗಳ ಎಂಗ್ಲ ಪಿಕ್ಚರ್ ಎಲ್ಲ ಬಾರಿ ಪೊರ್ಲು ಎಡ್ಡ ರೋಲ್ ಮಂದಿರ್ ಎಡ್ಡ ಕಲಾವಿದೆ. ಸೊ ಎಂಕಲ್ನ ಇನ್ನು ವಿಶೇಷ ಇಂಚಿನ ಬಣ್ಣಗ ಎಂಕಲು ಮಸ್ತ್ ಸಮಯದ ಪ್ರಚಾರ ಮಲ್ತೊಂದಿಲ್ಲ ಆಂಡ ಎಂಕ್ಲಿಗೆ ಫಸ್ಟಿಗೆ ಈ ತಡ್ಡೆ ವೇದಿ ಸುರೂಕು ಲಕ್ಷ್ಮಣನ ಹಿರೇಗೆ ಒಂಜಿ ಥ್ಯಾಂಕ್ಸ್ ಪನ್ಪೆ ಬೊಕ್ಕ ಮಾತಿರ್ಲ ಪಾತಿರ್ನ ಎಂಕ್ ಬೊಕ್ಕ ಮೈಕ್ ದಿಕ್ಕದು ಎಂಗ್ಲ ಫಸ್ಟಿಗೆ ಇನಿತ ವೇದಿಕೆಡು ಎಂಕಲ್ನ ಹೀರೋಯಿನ್ ಜೊತೆ ಆತೀನಿ ಎಂಕ್ಲ ಫಸ್ಟ್ ಮೇರು ಉಪ್ಪುನು ಫಾರಿನ್ ಇಡು ಎಂಕ್ಲೆಗೆ ಎಂಕಲ್ನ ಮದಿಮಲ್ ಏಪಲ ತಿಕ್ಕುನೆಜ್ಜಿ ಪ್ರಚಾರಗ ಯಾನೆ ಮದಿಮೆಯನೆ ಪೋಪಿನಿ ಪೂರ ಓಡಿಗ್ಲ ಒರಿಗೆ ಅಂಚ ಎಂಕಲ್ ಯಾನಿನಿ ಕಮ್ಮಿ ಪಾತಿರುವೆ ಶ್ವೇತ ಪಾತಿರೋಡು ಎನ್ನ ಮಾತ ಆತ್ಮೀಯರುಲ್ಲೇರು ಶಶಿರಾಜ್ ಕಾವರು ಎನ್ನ ದುಂಬುದ ಹೀರೋಯಿನ್ ಚೈತ್ರಲ ಉಲ್ಲಲು ಚಾಪರ್ಕತ ದ ಹೀರೋಯಿನ್ ಅಂಜನೆ ಎನ್ನ ರಾಮುಲ್ಲೇರು ಪೂರ ಎಂಗ್ಲ ತಂಡನೆ ವಿನೀತ್ ಲಂಚನೆ ವಿನೀತ್ನ ಯಾನ್ ಎಡ್ ದುಂಬಲ ಪಂತೆ ಸಾಧಾರಣ ಒಂಜಿ 16 ವರ್ಷದ್ದು ದುಂಬು ಹೊಸತ್ತು ಪನಗ ತಣ್ಣ ರಂಗೋಗ ಬೈ ಇಂಟರ್ವ್ಯೂ ಮಂತದೆ ಅಪ್ಪಗ ನಾನು ಒಂಜಿ ಆ ಚಳಕ್ ತೂದು ಯಾನು 13 ವರ್ಷ ದುಂಬ ಆಯ್ನ ದುಬೈಗಲೇ ತಂದು ಪೋತೆ ಅಪ್ಪಗ ಆತ ಬೊಕ್ಕ ಯಾನಿತ್ತ ಬನ್ನಾಗ ಇನ್ನೊಂದು ಬರ್ಪುನು ವಿನೀತ್ ಈತನ ಇತ್ತ ಮಲ್ಲ ಸ್ಟಾರ್ ಆತೆ ಎಂಚ V4 ಇತ್ತ ನಮ್ಮ CPL ಹೋಸ್ಟ್ ಮನ್ಪೋನ ಇಜ್ಜ ಅಂತ ತೂನಗೆ ಅನ್ನು ಬಿದಾಡ್ ಬನ್ನಾಗನೆ ತೂಯೆ ಮಸ್ತ್ ಖುಷಿ ಅಂಡ ಅವು ಬೋರ್ಡು ಯಪಲ ಕಲಾವಿದರ ಬತ್ತಿನ ಸಾದಿನ ಮರಪೆರ ಬಲ್ಲಿ ನಮ್ಮ ಒಯ್ದು ಬೈದ ಬಂಡದು ಯಾನ್ ಇತ್ತೆಲ್ಲ ಅಂಚನೆ ಯಾನ್ ಚಿತ್ರರಂಗಡಿ ಇತ್ತನ ಓಲಾಣಲ ಆಪತ್ಕಾಲಗ್ ಚಾಪರ್ಕ ದಂಡಡಿ ಇತ್ತೆಲ್ಲ ಯಾನು ಪಾತ್ರ ಮಲ್ಪುವೆ ಏರ್ನೆಲ್ಲ ಕಲಾವಿದರನ ಆಪತ್ಕಾಲಗ್ ಯಾನ್ ಮನ್ಪು ಇತ್ತಲ್ಲ ನಾನು ಯಾನ ಪಿಕ್ಚರ್ದ ವಿಷಯ ಬನ್ಪೆ ಎಂಗ್ಲ ಪಿಕ್ಚರ್ ತ್ರಿಬಲಂ ಗ್ರೂಪ್ಸ್ದ ಪಿಕ್ಚರ್ ಅವೇನು ಶ್ವೇತ ಪನ್ನಡ ಅಂದನು ಶ್ವೇತ ಹೇಳಿ ನೀವು ಹೇಳಿ ಈರ್ಪನ್ಲೆ ಸೊ ಅಂಚನ ಮಧ್ಯಮಯದ ಬಗ್ಗೆ ನಮ್ಮ ಶ್ವೇತ ಸುವರ್ಣ ಬಂದ್ಬೇರೆ ಶ್ವೇತ ಸುವರ್ಣ ಆರ್ ಬಂಡೇರು ಆರ್ ಪಿದೈ ಒರುಡುಪ್ಪುನು ಬಂದು ಇನಿ ಫಸ್ಟ್ ವೇದಿಕೆ ಎಂಕುಲು ಬಾರಿ ಲಕ್ಕಿ ತುಲೆ ಗ್ರ್ಯಾಂಡ್ ಫಿನಾಲೆಗೆ ಒಂಜಿ ಹೀರೋಯಿನ್ ಬಂಡ ಒಂಜಿ ಫಿಲ್ಮ್ದ ಒಂಜಿ ಅದೃಷ್ಟ ಲಕ್ಷ್ಮಿಗೆ ಅಂಚ ಸೊ ಅದಕ್ಕೋಸ್ಕರ ಆರು ನಮ್ಮ V4 ಬೈದೇರು ಬನ್ನ ನಮ್ಮ ಈ ನೆಕ್ ನಮ್ಮ ಲೈನಿ ಸಕ್ಸಸ್ ಅಂದ ಲೆಕ್ಕ ಒಕ್ಕ ಶ್ವೇತನ ಆಂಕರಿಂಗ್ ಮತ್ತು ಮಲ್ತುದಿತ್ತೇರು ಎಂಗ್ಲು ಮಸ್ತ್ ಮಾಡಲಿಂಗ್ ಇವೆಂಟ್ ಇಡ್ತೂತ ಬೇತ ಫಿಲ್ಮ್ ಆ್ಯಕ್ಟ್ ಮಲ್ತೇರು ಐತ ಒಟ್ಟುಗು ಆರ್ ಮಸ್ಕ ತುಡುಪುನು ಐತೊಟ್ಟಿಗೆ ಮದಿಮಯೇ ಅರ್ನ ಫಿಲ್ಮ್ ಆರ್ ಕೊನಪೇರು ಒರಿದಿನ ಮಾತ ತುಡು ಸಿನಿಮಾಲ ಅರ್ನ ಫಿಲ್ಮ್ ಪಂದ್ ಆ ಊರುಡು ಆತ ಶೋ ಮಲ್ತೊಂದುಲ್ಲೇರ ಒಟ್ಟಿಗೆ ಜನ ಸೇರ್ಪದ
ಅವು ನಿಜವಾದ್ಲ ಬಾರಿ ಗ್ರೇಟ್ ಮಾತ ಪಿಕ್ಚರ್ ತರ ಶೋ ಹಾಕಲು ಆರ್ಗನೈಸ್ ಮಾಡ್ತಂದ್ರಲ್ಲ ರಾಹುಲ್ ಶ್ವೇತಾಗ ಒಂಜಿ ವಿಶೇಷವಾದ ತಾಟಿ ಕೊರೋಡು ನಿಜವಾದ್ಲ ಪರ ಊರುಡು ಇತ್ತಿದ್ದು ಪ್ರತಿ ಒಂಜಿ ಸೂಪರ್ ಹಿಟ್ ಚಿತ್ರ ಇತ್ತೆ ನಮ್ಮ ಮೂಲ ಈತ ಗೆಂದೊಡು ನಾಡಲ್ಲ ಅಲ್ಪ ಹಾಕುಲು ಅವಳು ಅವನು ಪ್ರೀಮಿಯರ್ ಶೋ ಮನ್ಪುನಾಗ ಕಂಡಾಬಟ್ಟೆ ಬೆನ್ನಿ ಬೆಂದಿದ್ದು ಅವೇನು ಸೂಪರ್ ಹಿಟ್ ಲೆವೆಲ್ಗೆ ಕೊನಪುನಂಚಿನ ಒಂಜಿ ಮುಕ್ಕಲ ವೆಂಚರ್ ಎಂಟರ್ಟೈನ್ಮೆಂಟ್ ಉಂಡು ಅವು ಶ್ವೇತನಕಲ್ನ ಅರ್ನ ಪಿರೌಡು ಮಲ್ಲ ಒಂಜಿ ಸ್ಟ್ರೆಂತ್ ಉಲ್ಲೇರು ಮನೋಜ್ ಡಿಸೋಜಾ ಮನೋಜ್ ಶೆಟ್ಟಿ ಅಂಜನೆ ಸ್ಯಾಮ್ ಪಂಡದು ಮುಕ್ಲೆಗ್ಲೆ ಅನ್ ಸೊಲ್ಮೇನ್ ಪನ್ಪೆ ಶ್ವೇತ ರೆಡ್ಡಿ ಬಾತಿರ ಶ್ವೇತರೇ ನನ್ನ ಮೈಕ್ ಇರ್ನ ಭಾರಿ ಬಂಗಾಂಡ್ ಮೈಕ್ ಹೆಂಗೆ ಕೊಡ್ತಾರೆ ಸುರುಕಾದ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಪಾತ್ರೆ ಬುಡಿನೇಕ್ ಆ್ಯಂಡ್ ಅರಿರ್ದು ಜಾಸ್ತಿ ಆನ್ ಪಾತ್ರೆ ಹೆಂಗೆ ದಾಯ ಮೈಕ್ ಕೊರಿಯರನ್ ಗೊತ್ತಾಯ್ಜಿ ಒಂದು ಎನ್ನ ಸುರುತ ಸ್ಟೇಜ್ ಫಾರ್ ಮಿಸ್ಟರ್ ಮದಿಮಯ ಮಸ್ತ್ ಖುಷಿಯ ಒಂದುಂಡು ನಿಕಲ್ಲ ಎದುರುಂತದ್ದು ರಡ್ಡು ಪಾತ್ರೆಗೆ ಮಿಸ್ಟರ್ ಮದಿಮಯ ಆದಿಪ್ಪು ಅವೇ ತುಳು ಸಿನಿಮಾ ಆದಿಪ್ಪು ಎಂಕ್ಲೆಗೆ ತುಳು ಸಿನಿಮಾ ಪನಗ ಭಾರಿ ಖುಷಿ ಅವು ನಮ್ಮ ವಿನತಿಗಳ ಗೊತ್ತುಂಡು ಒವ್ವೇ ಸಿನಿಮಾ ಆಂಡಲ ಎಂಕುಲು ಎದುರು ಬತ್ತದು ಉಂತದು ಸಪೋರ್ಟ್ ಮಂತೊಂದಿತ್ತು ಅಂಚ ಅದೊಂದು ಎನ್ನ ಸುರುತ ಸಿನಿಮಾ ಅಂಚ ಅದೊಂದು ಎನ್ನ ಬಾಲೆಂದೇ ಪನೊಲಿ ಸೊ ಜನವರಿ 12ಕ್ಕೆ ರಿಲೀಸ್ ಆವೊಂದುಂಡು ಸಿನಿಮಾಡು ತುಪ್ಪು ನಂಚಿಂದ ಮೋನೆ ಮಾತ ನಿಕುಲು ಮೂಲ್ ತೂಂದುಲ್ಲ CPL ಇಡ್ದೇ ಬೈದಿ ನಂಚಿಂದ ಪೂರ ಪ್ರತಿಭೆಲು ಎಂಕೆಲ್ಲ ಸಿನಿಮಾಡ್ ನಿಕ್ಲೆ ತುವರೆ ತಿಕ್ಕುವರು ಅವೇ ಒಂಜಿ ಖುಷಿತ ವಿಷಯ ಅಂಚಿನ ಚಾನ್ಸ್ ಎಂಕ್ ತಿಕ್ಕಿ ಜೀತಪನ ಯಾನ್ ಮಿಸ್ ಮಲ್ತ ಆತನೊಂದು ಸ್ಟೇಜ್ ಬಟ್ ಎಂಕ್ ದಾದ ಖುಷಿ ಪನಗ ಮುಲ್ಪೈತಿನ ಆರ್ಟಿಸ್ಟ್ ನಕಲೊಟ್ಟಿಗೆ ಎಂಕ್ ಒಂಜಿ ಚಾನ್ಸ್ ತಿಕ್ಕಂಡು ಆ್ಯಕ್ಟ್ ಮಲ್ಪರೆಗೆ ಸೊ ಆಲ್ ಥ್ಯಾಂಕ್ಸ್ ಟು ನವೀನ್ ಅಂಚನೆ ಸಾಯಿ ಸರ್ ಆ್ಯಂಡ್ ಇಡೀ ತಂಡದಕ್ಲೆಗೆ ಆ್ಯಂಡ್ ಜಾಸ್ತಿ ದಾದ ಪನ್ಪುನ್ ಸರ್ ಪದ್ರಾಡಕ್ಕೆ ಬತ್ತದಕ್ಕೂ ಸಿನಿಮಾ ತೂಯಡು ಬಾರಿ ಎಡ್ಡೆ ಎತ್ತಂಡು ಮದಿಮೆ ಏಪ ಆಪುಂಡು ವಾ ಗಳಿಗೆಡ ಆಪುಂಡು ಎಂಚ ಆತನೆಂದು ನಿಕುಲ್ ಎಂಕ್ಲೇ ಪನೋಡು ಬೊಕ್ಕ ಸರ್ ಇರ್ನ ಸ್ವಲ್ಪ ಕುಲ್ದೇರು ದಾಲ ಪ್ರಾಬ್ಲಮ್ ಆಪು ಜೊತೆ ನಾನು ಆಂಡ್ ವುಡ್ಲಾಗ ಎನ್ನ ಸಂಪೂರ್ಣ ಆಶೀರ್ವಾದ ದೇವರ ನಿಕ್ಕಲಿಗೆ ಆಯುರ ಆರೋಗ್ಯ ಆಯುಷ್ಯ ಹೊರತು ಕಾಪಾಡ್ ನಿಕಲ್ನ ದಾಂಪತ್ಯ ಜೀವನ ಸುಖಮಯವಾದ ಪಡ್ ತಥಾಸ್ತು ಅಂಚನೆ ಎಂಕ್ಲ ಮೂಲ ಲೈವ್ ಕೊರೊಂದುಲ್ಲೇರು ಅವಿನಾಶ್ ಕಾವೂರು ಆರ್ಲ ಎಂಕ್ಲ ಚಿತ್ರದ DOP ಆದ ಕೆಲಸ ಮಂದಿರು ಅದರಲ್ಲಿ ನಾನು ಪ್ರಸ್ತಾಪ ಮಲ್ಪಡಾಪನು ಟೆಕ್ನಿಷಿಯನ್ ಮಲ್ಲ ಎಂಕ್ಲಿಗೆ ಸಂತೋಷ ಎಂಕ್ಲ ಮಣಿಯನ್ನೆ ಮುರಣಿ ಮಣಿಯಣ್ಣನ ವೇದಿಕೆಗೆ ಬರೋಡಿದ್ದೀನಿ ಎಂಕ್ಲ ಒಂಜಿ ಬಾರಿ ಮಲ್ಲ ಹೆಮ್ಮೆದ ಮ್ಯೂಸಿಕ್ ಡೈರೆಕ್ಟರ್ ಸೊ ಮಣಿಯಣ್ಣೆಲ್ಲ ಒಲ್ಲೇರು ಮಸ್ತ್ ಖುಷಿ ಅಣ್ಣ ಲಕ್ಷ್ಮಣಣ್ಣ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ಲಿಗೆ ಒಂಜಿ ವೇದಿಕೆ ಕೊರನೇക്ക് 6 ಟಿಕೆಟ್ಲ ದೇಯ್ದಿರ ಎಂಕ್ಲ ಒಂಜಿ ಖುಷಿ ಎಂಕ್ಲಿ ಒಂಜಿ ಸಾರದ ಗೋಲ್ಡ್ ಪ್ರೀಮಿಯರ್ ಶೋ ಮಾತೆರ್ಲ ಬಲೆ ಹೆಚ್ಚಿನ ಸಂಖ್ಯೆಗೆ ಎಂಕ್ಲಿಗೆ ನಿಕ್ಲ ಆಶೀರ್ವಾದ ಮನ್ಪಲೆ ಪಿಕ್ಚರ್ಗೆ ಹೊಸ ಮೂಲ ಏ ರೀತಿಯ ಹೊಸ ಹೆಚ್ಚಿನ ಕಲಾವಿದರನ್ನು ತುಯ್ಯರು ಅಕ್ಲಿಗೆ ಚಿತ್ರದ ಅವಕಾಶ ಒಪ್ಪುಜಿ ಇತ್ತನೆಲ್ಲ ಒಂಜಿ ಸೀನ್ 2 ಸೀನ್ ಒಪ್ಪುಂಡು ಅಂಚಿನ ಅವಳು ಎಂಕ್ಲು ಪ್ರತಿಯೊರಿಯಾಗಲೂ ಹೆಚ್ಚಿನ ಕಲಾವಿದ ಹೊಸ ಕಲಾವಿದರಿಗೂ ಮಸ್ತ್ ಪಂಡ ಮಲ್ಲ ಕ್ಯಾರೆಕ್ಟರ್ನ ಕೊರ್ತು ಈ ಚಿತ್ರ ನಿರ್ಮಾಣ ಮಾಡ್ತದ ಅವೇ ಎಂಕ್ಲ ಈ ಚಿತ್ರದ ಒಂಜಿ ಪ್ಲಸ್ ಪಾಯಿಂಟ್ ಅಂತ ಪನೋಲಿ ಐನಡ್ದವರ ಈ ಚಿತ್ರ ನಿಕುಲು ಗೆಂದಾದ ಕೊರಡು ಗೆಂದಾದ ಕೊರ್ಪರತ್ತ ಎಸ್ ಸರ್ ಅವಳು ಬರ್ಪುಜಿ ಬಣ್ಣದು ವಿನೀತ್ ಬಣ್ಣ ಓ ಶಶಿ ವಿನೀತ್ ಒಂಜೇ ಪಾತ್ರ ಎಸ್ ಸರ್ ಸಾಯಿ ಕೃಷ್ಣ ಕುಡ್ಲ ಪನ್ಪುನಂಜಿನ ಪುದರ್ಡೆ ಒಂಜಿ ಮ್ಯಾಜಿಕ್ ಉಂಡು ಆರು ಎಂಕ್ ಮಸ್ತ್ ಸಾಧಾರಣ 20 ವರ್ಷದ ಎಂಕುಲು ದೋಸ್ತಿನಕುಲು ಚಾಪರ್ಕ ಟೀಮ್ ಒಟ್ಟಿಗೆ ಬೆಂತಿನಕುಲು ಬೊಕ್ಕ ಅರ್ನ ಸುರೂತ ಶಾರ್ಟ್ ಫಿಲ್ಮ್ ಜೋಕ್ಲಾಟಿಗೆ ಐಕ್ ಪದ್ಯ ಬರೆದು ಏನು ಕೊರ್ದಿತ್ತೆ ಅಂಚನೆ ವಾಯನಾಡು ಬೊಕ್ಕ 2 ಮೂಜಿ ಫಿಲ್ಮ್ ಎಂಕುಲು ಒಟ್ಟೊಟ್ಟಿಗೆ ಮಲ್ತಿತ್ತ ಅರ್ನ ಪಿಕ್ಚರ್ ನಾನು ಬೆಂತೆ ಎಡ್ಡೆ ವರ್ಕಾಲಿಕ್ ಜನ ಒಂಜಿ ಸಬ್ಜೆಕ್ಟ್ ಬಗ್ಗೆ ಮಸ್ತ್ ಬೆನ್ಪುನಂಚಿನ ಜನ ಅಂಚ ಸಾಯಿ ಕೃಷ್ಣ ಕುಡ್ಲರ್ನ ಹೊಸ ಪಿಕ್ಚರ್ ಉಂಡು ಫಸ್ಟ್ ಟೈಮ್ ಹೀರೋ ಆದ ಸಾಯಿ ಕೃಷ್ಣ ಹೀರೋ ಅಂಡ ಡೈರೆಕ್ಷನ್ಗೆ ಮಸ್ತ್ ಇಂಪಾರ್ಟೆನ್ಸ್ ಕೊಡೋದು ಆಕ್ಟಿಂಗ್ಗೆಲ್ಲ ಅಂದ್ರೆ ನಾಟಕದ ಆಕ್ಟಿಂಗ್ ಮಸ್ತ್ ಮಲ್ದಿರು ಸಾರಾರ್ ನಾಟಕ ಮಲ್ದಿರು ಅಂಡ ಪಿಕ್ಚರ್ಡ್ ನಾಯಕ ಪಾತ್ರ ಮಲ್ತಂದುಲ್ಲೇರು ಆಲ್ ದಿ ಬೆಸ್ಟ್ V4 ಚಾನಲ್ದ ಪರವಾದ ಈ ಕಾಮಿಡಿ ಪ್ರೀಮಿಯರ್ ಲೀಗ್ದ ಪರವಾದ ಮಾತೆರ್ನ ಪರವಾದ ಯಾನಿರಿಗೆ ಆಲ್ ದಿ ಬೆಸ್ಟ್ ಪನ್ನೋದಿಲ್ಲ ದೇವರೆಡ್ಡಿ ಮಾಡ್ಬೋದು ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಒಂದು ಎಲ್ಲ ನೆಂಪುದ ಕಾಣಿಕೆ ನಮ್ಮ V4 ನ್ಯೂಸ್ದ ಪರವಾದ ಇಡೀ ತಂಡಗೆ ಥ್ಯಾಂಕ್ ಯು ಸೋ ಮಚ್ ಜಾನ್ವರಿ 16ಕ್ಕೆ ರಿಲೀಸ್ ಆಪುನಂಚಿನ ಮಿಸ್ಟರ್ ಮದಿಮಯ ಸಿನಿಮಾ ಸಾಯಣ್ಣ ಇರೇಗ್ಲಾ ಶ್ವೇತಾ ಇರೇಗ್ಲಾ ಆ್ಯಂಡ್ ಅಂಚನೆ ಪ್ರೊಡ್ಯೂಸರ್ ಆ್ಯಂಡ್ ಅಂಚನೆ ಡೈರೆಕ್ಟರ್ ನವೀನ್ ಪೃಥ್ವಿ ಮಾತ ಎಂಟೈರ್ ತಂಡಗ ಈ ಸಿನಿಮಾ ಒಂಜಿ ನನ್ನಾತ್ ಸಿನಿಮಾ ಮಲ್ಪೋಡು ಪಂಡ ಹೊಸದ್ ದಕ್ಕುಲ್ಲ ಬತ್ತದ ಒಂಜಿ ಸಿನಿಮಾ ಮಲ್ಪೋಲಿ ಪನ್ಪನಕ್ಲೆಗ್ ಎಡ್ಡೆ ಪ್ರೋತ್ಸಾಹ ತಿಕ್ಕಡನ್ ಪನ್ಪನ ಒಂಜಿ ಪಾತ್ರ ಪನ್ನೊಂದು ಜನಕುಲ್ ತೂದು ಆಶೀರ್ವಾದ ಮಲ್ಪಾಡು ಪಾಡ್ನ ಕಾಸ್ ಪೀರ ಬರಡು ನನ್ನಾತ್ ಪಿಕ್ಚರ್ ಮಲ್ಪಾಡನ್ ಪನ್ಪನ ಒಂಜಿ ಪಾತ್ರ ಪನ್ನೊಂದು ವಿಶಿಂಗ್ ಯು ವೆರಿ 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 ಆಲ್ ದ ಬೆಸ್ಟ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಯರ್ ಪ್ರೆಸೆನ್ಸ್ ಹಿಯರ್ ಥ್ಯಾಂಕ್ ಯು ಜೋರ್ದ ತಾಟಿದ ಮನಾದಿಗೆ ಥ್ಯಾಂಕ್ ಯು